ಆಕ್ಚುಲಿ ಇತ್ತೀನಿ ñakkiñayinde ಇತ್ತೀನಿ ñakkiñayinde ನಿಕ್ಕುಲು ಬೇಗ ಪೋದು ವೈಭವ್ ಫ್ಲಿಕ್ಸ್ ಚಾನಲ್ ನಮ್ಮ ನಕ್ಕಾನೆ ಸಾಂಗ್ ತೂಲೆ ಅಂಡ್ ಬೇಗ ನಲ್ಪ್ಲೆ ಜನ ಎದುರುಕೊಳ್ಳು ಇತ್ತೆ ಎದುರುದ ವಿನೀತ್ ಸಮತ ವರ್ಣ ಕ್ರೂ ಅಕಲ್ನ ಡ್ಯಾನ್ಸ್ ತೂನಾಗ ಎಂಕೊಯ್ ಸಾಧನ ಎಲ್ಲಿ ಪಣ್ಣಾಗ ವಿಷ್ಣುವರ್ಧನ್ ರಾಜಕುಮಾರ್ನ ಡ್ಯಾನ್ಸ್ ತೂಲೆ ಕಂಡು ಭಾರಿ ಖುಷಿ ಅಂಡು ಶುರು ಕಿತ್ತಿನ ನಂಗೆ ಬಾರಿ ಮಲ್ಲ ಪೋಟಿಗೆ ದಾದ ಪಂಡ ನಮ್ಮ ಕುಡ್ಲಾರ್ದ ನಮ್ಮ ಉಡುಪಿ ಬರ್ಪಿನಿ ಅಂದು ಬರ್ಸ ಬತ್ತನದ ಅಂದು ಏನಿಲ್ಲ ಬರ್ಸ ಬತ್ತ ಯಾನ್ ಇತ್ತೆ ನಮ್ಮ ಏನ ಮೆಗ್ಗೆಡ ವೇನೆ ಪಂಡಿಂದ ಅದೊಂದು ಬನ್ನಾಗ ಮೊಕ್ಕಲು ಬರ್ಸನ ಬುಡುಪೇರೆ ಗೊತ್ತು ಈ ಬರ್ಸೋಂಜಿ ಮೊಕ್ಲೇನೊಂಜಿ ಬುಡುಪುಜಿ ಮಾರ್ರೆ ಮಿಡಲ್ ಕ್ಲಾಸ್ ತಾಕಲ್ ತೋಪ್ ನಂಚಿನ ಥಿಯೇಟರ್ ಡೇ ನಂಗೆ ಈ ಒಂಜಿ ಸಾಂಗ್ ರಿಲೀಸ್ ಮಲ್ಪಣಿತ್ತು ಅದಕ್ಕೋಸ್ಕರ ನಮ್ಮ ಮುಲ್ಪ ಬರ್ತದೆ ರಿಲೀಸ್ ಮಾಡ್ತಂದಲ್ಲ ಪೂರ ದಾಯ ಪಾಡ್ದಿನ ಪನ್ನಾಗ ಸಿಂಗಲ್ ಸ್ಕ್ರೀನ್ ಇಡು ಹೊರಲ್ಲ ಇಂಚ ಇವೆಂಟ್ ಆತಜಿ ಸೊ ಅಂಚ ಅದು ಇನಿ ಅತಿಥಿ ನಕ್ಲೇನು ಪೂರ ಮೂಲ ಉಂತದು ಅವನೊಂದು ಇನಾಗ್ರೇಟ್ ಮಲ್ತದ ಉಲಾಯಿ ಪೋಪಿಲ್ಲಕ ಪಂಡ ಅವು ಎಂಕ್ಲ ಮಂದಿರವು ಎನ್ನ ಪ್ರಕಾರ ಒಂದು ನಮ್ಮೊಂಜಿ ಸ್ಯಾಂಪಲ್ ಆಯ್ತು ಒಂದು ಫಿಲ್ಮ್ ಒಂದು ಸೂಪರ್ ಹಿಟ್ ಹಾಕೊಂಡು ಮೇ ಬಿ ಇಟ್ ಮೇ ಬ್ರೇಕ್ ಆಲ್ ರೆಕಾರ್ಡ್ಸ್ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಗೊತ್ತಿತ್ತು ಒಂದು ರಕ್ಷಣೆಗೆ ಮಾತ್ರ ಇಂದು ಆಪಿನಿಂದ ಓಲ್ ಪೂರ ಮತ ಮೇತ ದೊಂಪುಂಡು ಡಿಜೆ ಉಂಡು ಅವಳು ನಕಾನೆ ಪ್ಲೇ ಆವಡೆ ನಕಾನೆ ಸಾಂಗದ ಸೃಷ್ಟಿಕರ್ತೆ ನಮ್ಮ ತುಳುನಾಡದ ಒಂಜಿ ಪುಗಾರ್ತದ ಒಂಜಿ ಲಿರಿಕ್ಸ್ ರೈಟರ್ ಸಿಂಗರ್ ಆಯ್ನಂಚಿನ ನಮ್ಮ ರಕ್ಷಣ್ ಮಾಡೋರು ನಮ್ಮಟ್ಟಿಗೆ ಒಲ್ತುರ್ದು ನಾಡ್ದು ಬರ್ತಾರೆ ಮಾರ ನೆಕ್ಕನೆ ಇವನ್ ಪುಣ ಹೊರಡಿಗೆ ಅಂತ ನಕಾನೆ ಒಲ್ತುರ್ದು ನಾಡ್ಯಾರ ವಾ ಪುಸ್ತಕರ್ದು ವಾ ಇತಿಹಾಸನ ಕೆದಕಿಯರ್ ಅವೆ ಪಂಡ ಒಂದು ಇತಿಹಾಸ ಮನ್ಪುಗಾನ್ ಸೃಷ್ಟಿ ಮಲ್ಪುಗಾಂದು ಆ್ಯಕ್ಚುಲಿ ಇತ್ತೀನಿ ñakkiñayinde ಇತ್ತೀನಿ ñakkiñayinde ಬೊಕ ವಿನೀತ್ ಬ್ರೋಗ್ ಒಂಚೂರು ಕ್ಲಾಸ್ ಲಿರಿಕ್ಸ್ ಮತ್ತೆ ಇಷ್ಟ ಆಪುಂಡು ಅಂಚ ñakkiñay ಬೊರ್ಚಿ ಒಂಚೂರು ಕ್ಲಾಸ್ ಉಪ್ಪಾಡಂದು ñakkiñay ಜೊತೆ ದಾಡಿ ನಕಾನೆ ಮಂತೀನಿ ಆ್ಯಕ್ಚುಲಿ ಹೆಂಗೆ ಲಿರಿಕ್ಸ್ ಬರೆಯಾರೆ ಅಂದು ಯಾರು ಹಮ್ಮಿಂಗ್ ಮಂತ್ ಕೊರ್ಬೇಕಂತ ಓಕಾಲ್ ತನ್ನೆ ತನ್ನೆ ತನ್ನ ತನ್ನ ನಕಾನೆ ಅಂಚ ಬಂದಿತ್ತೇರಿ ಹೆಂಗೆ ಅವು ನಕಾನೆ ಮಸ್ತ್ ಕ್ಯಾಚ್ ಅಂಡು ಖುಷಿ ಅಂಡು ಈರಲ್ಲಿ ಸೃಜನ್ ಬ್ರೋ ಒಂದು ಬೇತೆ ಚೇಂಜ್ ಮಾಡ್ಮನ ಬೊರ್ಚಿ ನಕಾನೆ ಹುಕ್ ಲೈನ್ ಉಪ್ಪಾಡಂದು ಬಂಡೆ ಅಂಚ ಹೊರ ಬೊರ್ಚಿ ಬಂಡೇರಿ ವಿನೀತ್ ಬಾಯ್ಲ ಬೊರ್ಚಿ ಬಂಡೇರಿ ಬೊಕ್ಕ ಬ್ರೈನ್ ವಾಶ್ ಮಂತದ್ದು ನಕಾನೆ ಫಿಕ್ಸ್ ಆಂಡು ಮಂಚು ಡಿಫ್ರೆಂಟ್ ಆದ ನಮ್ಮಂಜಿ ಹೊಸತ್ತು ವರ್ಡ್ ನಮ್ಮಂಜಿ ಕನಕ ಅಂದಿತ್ತೆ ಡಿಂಕ್ ಚಿಕ್ಕ ಐತಲ ಕಡಿಮೆ ತೊಂಡದೆ ಅಂಚೆ ಹೊಸತ್ತು ಒಂಜಿ ಶಬ್ದ ಏಪಲ ನಮ್ಮ ಹೊಸತ್ತು ಅದು ಉಪ್ಪುಂಡತೆ ಸೌಂಡಿಂಗ್ಲ ಶೋಕ್ ಉಪ್ಪು ಅದಕ್ಕೋಸ್ಕರ ಅಂಚ ಕಂತೀನಿ ರಕ್ಷಣಿದ ತುಳುನಾಡು ತುಳು ಭಾಷೆಡು ಸಾಕಷ್ಟು ಒಂಜಿ ಮಸ್ತ್ ಸಾಂಗ್ಲೇನು ಮಂತದೇರು ಅವು ಮಸ್ತ್ ಮಲ್ಲ ಮಲ್ಲ ವೇದಿಕೆ ಆದಿಪ್ಪಾಡು ಮಸ್ತ್ ಗಣ್ಯರನೆದು ರಿಲೀಸ್ ಆಯ್ತು ಸಿಂಗಲ್ ಥಿಯೇಟರ್ 1,000 ಜನತ ನಡುಟು ಆ ಬೊಬ್ಬೆದೊಟ್ಟಿಗೆ ಮಲ್ಲ ಸ್ಕ್ರೀನ್ ನಡು ಈರು ಬರತಿನ ಪದ್ಯ ಒಂಜಿ ರಿಲೀಸ್ ಆಪಿನತ್ತ ಈರು ಸೃಷ್ಟಿಕರ್ತೆ ಅದು ಇರಗೇತು ಖುಷಿ ಉಂಟು ನಿಜವಾಗ್ಲ ಮಸ್ತ್ ಖುಷಿ ಆಪುಂಡು ದಾಂತ ಬಂದಾಗ ಅಂದುಲ ಒಂಜಿ ಇತಿಹಾಸ ಫಸ್ಟ್ ಟೈಮ್ ಒಂಜಿ ಸಿಂಗಲ್ ಥಿಯೇಟರ್ ನಮ್ಮ ಸಾಂಗ್ ರಿಲೀಸ್ ಆಗೊಂದು ಬಂದಾಗ ಸೇರ್ನ ಅಂದ ಆ ಒಂಜಿ ತಂಡೊಡಿ ಯಾಲೊಂಜಿ ಪಾರ್ಟ್ ಅದರಲ್ಲೇ ಬಂದ್ಬಿಟ್ಟು ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಐಟ್ ರಡ್ಡು ಪಾತಾರೆ ಹೆಜ್ಜಿ ಲಾಸ್ಟ್ ಟೈಮ್ ರಾಜಿ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಲ್ಯಾನ್ ಬರುತ್ತೆ ಅವಳ ಜನಕ್ಕಲ್ಲ ಅಂದು ಮಲ್ಲ ಮಟ್ಟಕ್ಕೆ ಎಂದಾದೇರಿ ಖುಷಿ ಆಪುಂಡು ನಮ್ಮ ಒಂಜಿ ಆ ತಂಡದ ಉಲ್ಲಾತ ನಮ್ಮಲ್ಲ ವರ್ಕ್ ಮಂತದ ಬಂದ್ರೆ ಖುಷಿ ಆಪುಂಡು ಎಸ್ ನಿಖಲು ನಕಾನೆ ಸಾಂಗ್ ಕೇನೊಂದು ಉಲ್ಲರ್ ಆತನ ತೂದ ಆತನೊಂದು ಬನ್ನಾಗ ದಯಮಂತದ ರಕ್ಷಣ ಲಿರಿಕ್ಸ್ ಎಂಚಾತನ ಒಂದು ಕಮೆಂಟ್ ಬಾಕ್ಸ್ ಫುಲ್ ಜಿಂಜಾದ ಬಿಡ್ಲಿ ರಕ್ಷಣ ಓದು ಬರತ್ತೆ ಪೂರ ಖಂಡಿತ ಏನು ಕಮೆಂಟ್ಸ್ ಹೆಂಗೆ ಜೋರು ಮರಲಿ ನಾನು ಪ್ರತಿ ಒಂದು ತಂಡ ಇತ್ತು ನಮ್ಮಂದತ್ತು ಬೇತ ದಾದಾಂಡ ಇತ್ತು ಕಂಟೆಂಟ್ ವೈರಲ್ ಕಂಟೆಂಟ್ ಹಿಂಗೆ ಐತಲ್ಲ ಹೆಂಗೆ ಕಮೆಂಟ್ಸ್ ದೂಪಿನ ಈರ್ನ ನೆತ್ತಲ್ಲ ಪೋಸ್ಟ್ ಹೈಯೆಸ್ಟ್ ಕಮೆಂಟ್ ದಾದ ಪಾಡ್ದೆ ಅಂತ ಒಂದು ಉಪ್ಪೇನು ಅಂಜದ ಪುನಃ ದಯಮಂತದ್ದು ಎಂಚ ಆತಂಡು ದಯ ಬಂಡ ಎನ್ನ ಈತ್ ವರ್ಷ ಜರ್ನಿ ಪೂರ ಇನ್ಸ್ಪೈರ್ ಆತೀನಿ ನಿಕ್ಕೆಲ್ಲ ಕಮೆಂಟ್ಸ್ ಲೈಕ್ ಶೇರ್ ನಿರ್ದೆ ಇನ್ಸ್ಪೈರ್ ಆತೀನಿ ಈತ್ ಐಕ್ ಅದು ಪುನಃ ದಾದ ತಪ್ಪು ಇತ್ತನಲ್ಲ ಖುಷಿ ಇತ್ತನಲ್ಲ ಪೊರ್ಲಾದಿತ್ತನಲ್ಲ ಎಡ್ಡೆ ಆದಿತ್ತನಲ್ಲ ಎಡ್ಡೆ ಆಗಿನಲ್ಲ ಪಲ್ಲಿ ಖುಷಿ ಆಪುಣೆ ಎಸ್ ಸೂರಜ್ ಅಣ್ಣ ಎಂಕಲ್ ಬಾರಿ ಆತ್ಮೀಯರು ಏನು ತುಳು ಚಿತ್ರರಂಗ ಪಾದಾರ್ಪಣೆ ಮನ್ಪಡೋದಿತ್ತಂಡ ನಮ್ಮ ಸೃಜನ್ ಬಾಯಿನ ಮಸ್ತ್ ಕೊಡುಗೆ ಉಂಡು ಅವು ಬೊಕ್ಕ ಪನ್ಪೆ ನಾವು ಬೇತ ಇಂಟರ್ವ್ಯೂ ಬಹುಶಃ ತಿಕ್ಕೆರೊಪ್ಪು ಅಪ್ಪಾಗ ನಾವು ಪಾತಿರ್ಗ ಕೊಡೋರ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದಗಳು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಗೆ ಸಂಗೀತ ಕೊರ್ನಂಚಿನ ಸೃಜನ್ ಕುಮಾರ್ ತೋನ್ಸೆ ಆಲ್ರೆಡಿ ರಾಜ್ ಸಂಸ್ಥಂಚಿನ ಒಂಜಿ ಹಿಟ್ ಸಿನಿಮಾಗೆ ಸಂಗೀತ ಕೊರ್ನಂಚಿನ ಸಂಗೀತ ನಿರ್ದೇಶಕ ನಮ್ಮೊಟ್ಟಿಗುಲ್ಲಿರು ಇರ್ನ ಈತ ದಿನದ ಒಂಜಿ ಪರಿಶ್ರಮ ಇನ್ನು ಈತ ಜನಕಲ್ನ ಎದುರು ತೂಪು ನಾವು ನಮ್ಮ ಕುಡ್ಲಾಡ್ದು ಉಡುಪಿಗೆ ಬೈದ ಎಂಚೊಂಡು ಫೀಲ್ ಸೂಪರ್ ಫೀಲಿಂಗ್ ಒಂದು ಇದನ್ನ ಸಾಂಗ್ ರಿಲೀಸ್ ಆಯ್ರೆ ಥಿಯೇಟರ್ ತೂರೆ ರಿಲೀಸ್ ಆಯ್ರೆಗೆ ಕಾಪಾಡತ್ತೆ ಇದನ್ನ ಯೂಟ್ಯೂಬ್ ಬರ್ಕೊಂಡು ಅಂಡ್ ಮೂಲ ಒಂದು ಎಕ್ಸ್ಪೀರಿಯನ್ಸ್ ಪಿರ ಜನಕಲ್ನೊಟ್ಟಿಗೆ 10 ಜನ ಗೆಸ್ಟ್ ನಕಲು ಫಿಲ್ಮ್ ಇಂಡಸ್ಟ್ರಿ ದಾಕಲು ಮಸ್ತ್ ಜನ ಸೊ ಹೋಲ್ ಟೀಮ್ ಇತ್ತು ಒಂಜಿ ಮೂವಿದ ಸ್ಟಾರ್ಟೇ ಒಂಜಿ ಸೂಪರ್ ಆಂಡ್ ನಂಗೆ ಒಂಜಿ ಎಡ್ಡೆ ಫೀಲಿಂಗ್ ಜನಕಲ್ನ ಒಪಿನಿಯನ್ ಇತ್ತದ ಅದಲ್ಲ ಮೂಲ್ ತುಗಿನಗುಲ್ದಲ್ಲ ಬರ್ತದೆ ಎಪ್ರಿಷಿಯೇಟ್ ಮಂತೇರ್ ಇಂದು ಪಾಸ್ ಆಪುಂಡು ಇಂಚ ಲೈಟ್ ಇಟ್ಟು ಪನೊಂದು ಪೋಯರು ಪಾತ್ರ ಕರೆಕ್ಟ್ ತಿಕ್ಕಿದ್ವಿ ರಾಂಡಲ್ಲ ಸೊ ಅಂಚ ಒಂಜಿ ತೂಕ ಹೋಪ್ಸ್ ಎಂಚ ಆಪುಂಡು ಎಷ್ಟು ಒಂಜಿ ನಮ್ಮ ಜನಕ್ಲೆಗೆ ಬಂದ್ಪುಂಡ ನಕಾನೆದ ಆ ಒಂಜಿ ಡಿಸಿಷನ್ ಎಂಚದಿತ್ತಾರ ಆ ವರ್ಡ್ ಪಾಡು ನಂಚಿನ ರಕ್ಷಣ್ ಕೂಡ ಲಿರಿಕ್ಸಿಗೆ ಗುಡಲ್ ಎತ್ತೊಂದು ಕನ್ನಪ್ಪ ನಂಚಿನ ದಯಪಂಡ ಏಪಲ್ಲ ಒಂಜಿ ಹಿಟ್ ಆತಿನ ಕಾಂಬಿನೇಷನ್ ಬಸ್ತ್ ಕಂಟಿನ್ಯೂಸ್ ಅನ್ನ ಸಿನಿಮಾಲ ಏನು ಮನ್ಪುಜಿ ನೆಕ್ಸ್ಟ್ ಗುಡಂಜಿ ಬೇದ ಕಾಂಬಿನೇಷನ್ ತೂಕ ಅಂದ್ ಮನ್ಪಿ ಕೂಡ ರಕ್ಷಣೆ ಕನ್ನಪ್ಪಿ ನಂಚಿನ ಇರ್ನ ಸಂಗೀತಕ್ಕೆ ಅವು ಪ್ಲಾನ್ ಎಂಚಾಣ ಅವು ನಮಗೆ ಗೊತ್ತಿತ್ತು ಒಂದು ರಕ್ಷಣೆಗೆ ಮಾತ್ರ ಇಂದು ಆಪಿನಿಂದ ಸೊ ಲಾಸ್ಟ್ ಟೈಮ್ ಒಂಜಿ ಕಾಂಬಿನೇಷನ್ ವರ್ಕೌಟ್ ಆತಂದ ಅಪ್ಪಾಗ ಜನಕ್ಕೆ ಕನ್ಫ್ಯೂಷನ್ ಆದುಪ್ಪು ಒಂದು ಈ ಟೈಪ್ದೊಂದು ದಾದ ಒಂಜಿ ಇಂಚ ಈ ಟೈಪ್ದಲ್ಲಿ ಲಿರಿಕ್ಸ್ ಬರೀತಾರೆ ಅದು ಒಂದು ರೆಗ್ಯುಲರ್ ಫಾರ್ಮ್ಯಾಟ್ ಇಡ್ಪೋ ಒಂದು ಫಸ್ಟ್ ಒಂದು ಕೊರಿಯಾ ನಮ್ಮ ಸ್ಟಾರ್ಟ್ ಸೊ ಜಲಕ್ ಒಂಜಿ ಕೊರಿಯಾ ಲಾಸ್ಟ್ ಟೈಮ್ ಈ ಸರ್ತಿ ಆಗ್ಲೇ ಗೊತ್ತುಂಡು ಆಗ್ಲೇ ಎಕ್ಸ್ಪೆಕ್ಟೇಷನ್ ದಾದ ಒಂದು ಗೊತ್ತುಂಡು ಈ ಸರ್ತಿ ನಾವು ಫಿಕ್ಸ್ ಇತ್ತ ಪ್ರಮೋಷನಲ್ ಸಾಂಗ್ ಒಂಜಿ ರಕ್ಷಣ್ ಬಗ್ಗೆ ಎನ್ನ ಕಾಂಬಿನೇಷನ್ ಡೇ ಬರೋದು ಸೊ
ಅಂಚ ಡಿಸಿಷನ್ ಐನಿ ಎಡ್ಡೆ ಅವಡು ಸಾಂಗ್ ಬಾರಿ ಎಡ್ಡೆ ಉಂಡು ಎಂಕ್ಲೆಗ್ ಮೂಲು ಈ ಕಿರಿಕಿರಿ ಪನ್ನ ಎಂಚ ಪನ್ನಗ ಜನಕಲ್ನ ಬೊಬ್ಬೆ ವಿಜಿಲ್ ಪಟಾಕಿ ಬುಡ್ನೆಟ್ ಆತ ಒಂಜಿ ಕೇಂದ್ರಜಿ ಜನಕಲ್ಡಲ್ಲ ಯಾನ್ ಬನ್ನಂದುಲ್ಲೆ ಯಾನ್ಲ ಬನ್ನಂದುಲ್ಲೆ ಕುಡ ಪೋದು ವೈಭವ್ ಫ್ಲಿಕ್ಸ್ ಯೂಟ್ಯೂಬ್ ಚಾನಲ್ ಕುಡ ಒಂಜಿ 4 ಸಲ ಈ ಸಾಂಗ್ ಒಂದು ತೂದು ಯಾನಿರಗೆ ಡಿ ಎಂ ಅಂತದ್ದು ಪನ್ಪೆ ಸಾಂಗ್ ಎಂಚೊಂಡು ಬಂದು ಆಲ್ ದಿ ಬೆಸ್ಟ್ ಎಡ್ಡೆ ಪ್ಲಸ್ ಥ್ಯಾಂಕ್ ಯು ಪ್ಲಸ್ ಬೇತೆ ಪೂರ ಪ್ಲಾಟ್ಫಾರ್ಮ್ಸ್ ಅವೈಲೇಬಲ್ ಉಂಡು ಸ್ಟ್ರೀಮಿಂಗ್ ಪ್ಲಾಟ್ಫಾರ್ಮ್ಸ್ ಆಡಿಯೋ ದಿಂಚನೆ ಇನ್ನಿರ್ ದಿಂಚನೆ ಉಂಡು ಸ್ಪಾಟಿಫೈ ಅದು ಪಡೀರ್ನ ಗಾನ ಮಾತೇಟ್ಲ ಉಂಡು ಪೂರೆಟ್ಟು ಕೇರ್ಲೆ ಸಕ್ಸಸ್ ಮನ್ಪದ್ ಬುಡ್ಲೆ ಈ ಸಾಂಗ್ ರಾಕೆಟ್ ಆತೆ ಥ್ಯಾಂಕ್ ಯು ಸಮತ್ತ ಇನಿ ಉಡುಪಿಗೆ ಬೈದರಿ ಇರೊಂಜಿ ಸಿಂಗಲ್ ಸ್ಕ್ರೀನ್ ಥಿಯೇಟರ್ ಎಂಚತ್ತಿನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಎಡ್ಡೆ ಇತ್ತಂದ ಅದ ಬಣ್ಣ ಯಾನ್ ಕೇಂದ್ರ ಉಡುಪಿದ ಜನಕ್ಕಳು ಮಸ್ತ್ ಮೋಕೆ ಕೊರ್ಪೆರಿ ಏಪಲ ಸೊ ಅವು ಇನಿ ಬತ್ತದ ಯಾನ್ ವಿಟ್ನೆಸ್ ಮಲ್ದ ಸೊ ಅವು ಆದೊಂಜಿ ಮಾತೆಲ್ಲ ಒಟ್ಟುಗಾದ ಯಾನ್ ಈ ಫಸ್ಟ್ ಟೈಮ್ ತೂನಿ ಸಾಂಗ್ ರಿಲೀಸ್ಗೆ ಈತ್ ಗ್ರ್ಯಾಂಡ್ ಆದ ಸೊ ಆ ಜನಕ್ಕಳು ಬತ್ತದ ಒಂದು ಸಾಂಗ್ ಗ್ರ್ಯಾಂಡ್ ಮಲ್ದೇರ್ ಪಂದು ಮಸ್ತ್ ಖುಷಿ ಆವೊಂದುಂಡು ಅಂಚ ಸಮತನ ಇತ್ತೆ ಬರೋದು ಪುನಃ ಪ್ರತಿ ಸಿನಿಮಾಲ ಪ್ರತಿ ಒಂಜಿ ಸಿನಿಮಾಡ್ಲ ಪ್ರತಿ ಒಂಜಿ ಸ್ಟೆಪ್ ಮಿತ್ತು ಪೋವೊಂದುಂಡು ಹೊಸ ದಾಖಲೆ ಎಲ್ಲ ಆವೊಂದುಂಡು ಲಾಸ್ಟ್ ಒಂಜಿ ಸಿನಿಮಾಲ ಬಿಗ್ಗೆಸ್ಟ್ ಕಲೆಕ್ಷನ್ ಅಂಡ್ ಐದು ಬೊಕ್ಕದ ಸಿನಿಮಾಲ ಎಡ್ಡೆ ಯಶಸ್ವಿ ಅಂಡ್ ಅರ್ಜುನ್ ಕಾಪಿ ಕಡ್ನೊಟ್ಟಿಗೆ ಮಂತಾರೆ ಇದು ಈ ತಂಡದೊಟ್ಟಿಗೆಲ್ಲ ಒಂದೊಂದು ಇತಿಹಾಸ ಅಂತ ಬಂದು ಸಿಂಗಲ್ ಸ್ಕ್ರೀನ್ ರಿಲೀಸ್ ಆಗಿ ಅಂಚಿನ ಇರೇಗ ಬತ್ತಿನ ಪರ್ಸನಲ್ ಒಪಿನಿಯನ್ ಈರು ಬೇಸಿಕಲಿ ಬತ್ತದ ಒಂಜಿ ಡ್ಯಾನ್ಸರ್ ನಮ್ಮ ಇಂಟರ್ವ್ಯೂ ಪೂರ ರಿವೀಲ್ ಮಂತದ ಇರು ಬ್ಯಾಕ್ಗ್ರೌಂಡ್ ಡ್ಯಾನ್ಸರ್ ಪೂರ ಆಗಿದ್ದಾರೆ ಅಲ್ತಿರ್ದು ಬತ್ತು ಇಡೇ ಬರ್ತಿನ ಫೊಣ್ಣನ ಒಂಜಿ ರಿಲೀಸ್ ಬಗ್ಗೆ ದಾದ ಪನೋಡ್ ಯಾನೇ ಎನ್ನಿದ್ದಿಜಿ ಈತ್ ಮೂಲ್ ಮುಟ್ಟ ಬರ್ಪೆ ಯಾನ್ ಈತ್ ಫಿಲ್ಮ್ಸ್ ಇಡ್ ವರ್ಕ್ ಮಲ್ಪೆ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಕಲ್ಪೆ ಯಾನ್ ಕಲ್ತೊಂದುಲ್ಲ ಇತ್ತೆಲ್ಲ ಖುಷಿನೇ ಆಪುಂಡು ಹೆಮ್ಮೆ ಆಪುಂಡು ಬಟ್ ಅವು ಮಾತ ಜನಕ್ಲ ಪ್ರೀತಿನ ಕಾರಣ ಈಗ ನಮ್ಮ ತುಳುನಾಡದ ಜನಕ್ಕಲು ಅಕ್ಲ ಪ್ರೀತಿದ ಕಾರಣನೇ ಈತ ಎದುರು ಪೋರೊಂಜಿ ಪ್ರೋತ್ಸಾಹ ತಿಕ್ಕೊಂಡು ಸೊ ಎಂಕಲ್ನೆಲ್ಲ ಹಾರ್ಡ್ ವರ್ಕ್ ಉಪ್ಪುಂಡು ಬಕ್ಕ ಅಕ್ಕಲ್ನ ಪ್ರೀತಿ ಉಪ್ಪುಂಡು ದಾದ ನಮಗೆ ಮೂಲುಂತ ಉಂಡು ಸೊ ಐತೆ ಕ್ರೆಡಿಟ್ ಆಡಿಯನ್ಸ್ಗೆ ಪೋಪುಂಡು ಇರ್ನ ಫ್ಯಾನ್ಸ್ಗೆ ನಕಾನೆ ನನ್ನಲ್ಲ ತೂತುಜೀರಿ ನನ್ನಲ್ಲ ಹಾಕ್ಲಿಕ್ಕೆ ನೋಟಿಫಿಕೇಶನ್ ಪೋತುಜಿ ಪಂಡ ಇತ್ತೆ ಸಾಂಗ್ ರಿಲೀಸ್ ಆಗಿದೆ ಪಂಡ ಒಂದು ವಿಡಿಯೋ ಎಲ್ಲೆಲ್ಲ ಅಪ್ಲೋಡ್ ಆಪಿನ ಚಾನ್ಸಸ್ ಉಂಡು ಅತ್ತ ಅವು ಮೂಲು ನಮ್ಮ ಯೂಟ್ಯೂಬ್ ಎಲ್ಲ ಅಪ್ಲೋಡ್ ಆಪಿನ ಚಾನ್ಸಸ್ ಉಂಡು ಅಕುಲ್ ತೂದಿತ್ತಿಜೀರಿಂದು ಪಂಡ ನಕ್ಲಿಗೆ ನೆನಪು ಮನ್ಪುನ ನಿಕ್ಕುಲು ಬೇಗ ಪೋದು ವೈಭವ್ ಫ್ಲಿಕ್ಸ್ ಚಾನಲ್ ನಮ್ಮ ನಕ್ಕಾನೆ ಸಾಂಗ್ ತೂಲೆ ಆ್ಯಂಡ್ ಬೇಗ ನಲ್ಪ್ಲೆ ಆ್ಯಂಡ್ ಇಂಕ್ಲಿಗೆ ಟ್ಯಾಗ್ ಮಲ್ಪ್ಲೆ #ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆ್ಯಂಡ್ ಬೇಗ ನಲ್ಪ್ಲೆ ಬೇಗ ಸ್ಟೆಪ್ಸ್ ಮಲ್ಪ್ಲೆ ರೀಲ್ ಮಂತನ ನನ್ನಲ್ಲ ಎಡ್ಡೆ ಬಕ್ಕ ನಿಕ್ಲಿಗೆ ಗಿಫ್ಟ್ಸ್ ಉಂಡು ಅವ್ರು ಈಶರ್ಲ ಮಲ್ಪೆ ಥ್ಯಾಂಕ್ ಯು ಅಂಡ್ ಆಲ್ ದಿ ಬೆಸ್ಟ್ ಯು ಸೋ ಮಚ್ ಥ್ಯಾಂಕ್ ಯು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಚಿತ್ರದ ನಿರ್ಮಾಪಕರಂಚಿನ ಆನಂದ್ ಕುಂಪಲೋಲ್ಲೇರು ಸರ್ ಇನಿ ಮೂಲು ಒಂಜಿ ಉಡುಪಿದ ಮಣ್ಣಡು ಒಂಜಿ ಉಡುಪಿದ ಒಂಜಿ ಸಿಂಗಲ್ ಥಿಯೇಟರ್ ಬಿಡುಗಡೆ ಮನ್ಪೋಡು ಮನ್ಪನ ಪ್ಲಾನ್ ಎಂಚ ಬರ್ತದೆ ಆ್ಯಕ್ಚುಲಿ ಅದು ಬಂದ ಮಾತ ಕಂಟೆಂಟ್ಲ ನಮ್ಮ ಓಲ್ತು ಬುಡ್ಡರ್ ಬೋಪ ಬಂಡ ನೆಟ್ ಮಲ್ಟಿಪ್ಲೆಕ್ಸ್ ನಮ್ಮ ಬುಡಪ ಮಾತಲ್ಲ ದೇ ಬಂಡ ನಂಗೆ ಮುಟ್ಟ ಒಂದು ಬೊಕ ಬೋಡ ಏನೇನು ಪೂರ ವ್ಯವಸ್ಥೆ ಉಪ್ಪುಂಡು ಮಾಡೋದು ನಮ್ಮ ಫಸ್ಟ್ ಟೈಮ್ ನಮ್ಮ ಫಿಲ್ಮುದ ಪುದರಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎತ್ತಿನಕ್ಕೋಸ್ಕರ ನಮ್ಮ ಮಿಡಲ್ ಕ್ಲಾಸ್ ತಕ್ಕ ತೂಪು ನಂಚಿನ ಥಿಯೇಟ್ರಡೇ ನಂಗೆ ಈ ಒಂಜಿ ಸಾಂಗ್ ರಿಲೀಸ್ ಮಲ್ಪೊಂಡಿತ್ತು ಅದಕ್ಕೋಸ್ಕರ ನಮ್ಮ ಮುಲ್ಪ ಬರ್ತದೆ ರಿಲೀಸ್ ಮಾಡ್ತೊಂದಲ್ಲ ಎಸ್ ಸರ್ ಇರೇಗ್ ಇನ್ನೀತ ಒಂಜಿ ಕಾರ್ಯಕ್ರಮ ಎಂಚಾಂಡು ಓವರಲ್ ಅದು ಎನ್ನಿಲ್ಲ ಕಾಂಡ ಪೊರ್ಲುಡು ಜನಕಲ್ನ ರೆಸ್ಪಾನ್ಸ್ ಅತಿಥಿಗಳ ರೆಸ್ಪಾನ್ಸ್ ಎಂಚ ಬರ್ತದೆ ನಿಜವಾದ ಪನ್ಪುಂಡ ಎಂಕುಲು ಎಣ್ಣೆ ಅದನ್ನ ಕುಡ್ಲಾರ್ದು ಅಡೆಬೋದು ಪ್ರೋಗ್ರಾಮ್ ಮಲ್ಪುಂಡ ಜನ ಮಲ್ಪರ ಹಾಪುಂಡ ಒಂಜಿ ಗಂಟೆ ಬರೀರ ಜನ ಬರ್ಪೇರ ಬಕ್ಕೊಂಜಿ 4 ನಿಮಿಷದ ಒಂಜಿ ಸಾಂಗ್ ಜನಕ್ಕೂ ಲೈಕೋಸ್ಕರ ಬರ್ಪೇರ ಹೆಂಗೆ ಮೂಲು ಬತ್ತನು ಯಾನೇ ಲೇಟ್ ಕರೆಕ್ಟ್ 4 ಗಂಟೆ ಬರ್ತದೆ 3:55 ಮೂಲು ಪೂರ ರೆಡಿ ಆದ ಜನ ಜಾಮ್ ಪ್ಯಾಕ್ ಅದನ್ನು ಹೌಸ್ಫುಲ್ ಅದನ್ನು ನಿಜ ರಿಯಲಿ ಎನ್ನೆರ ಸಾಧ್ಯನೇ ಇದೆ ಬಂದ ಈ ಮಟ್ಟಗಳ ತುಳುಕು ಜನಕ್ಕೂ ಒಂದು ಸಪೋರ್ಟ್ ಉಂಟು ಬಂದದ್ದು ಸೊ ಭಾರಿ ಖುಷಿ ಆತಂಡು ಥ್ಯಾಂಕ್ ಯು ಉಡುಪಿದ ಮಾತಾ ಜನಕ್ಕೂ ಅಂಚೆ ಆಯ್ತೊಟ್ಟಿಗೆ ಕುಡ್ಲಾರ್ದು ಇಡೆ ಬರ್ತದೆ ಈ ಒಂಜಿ ಸಾಂಗ್ ರಿಲೀಸ್ ಟೈಮ್ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತೀರಿ ಥ್ಯಾಂಕ್ ಯು ಎಸ್ ಮಸ್ತ್ ಖುಷಿ ಅಂಡ್ ಸರ್ ಸಾಂಗ್ ಬಾರಿ ಎಡ್ಡೆಂಡು ಅಂಚನೆ ಅಕ್ಟೋಬರ್ 31 ಕುಡಂಜಿ ಸೂಪರ್ ಹಿಟ್ 6 ಹಾಕೋಡಿ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನಿಕ್ಲೆಗ್ಲ ನಮ್ಮ ಸೂರಜರಿಗ್ಲ ಬಾರಿ ಮಲ್ಲ ಒಂಜಿ ಸಪೋರ್ಟ್ ನಮ್ಮ ತುಳು ಇಂಡಸ್ಟ್ರಿಗೆ ಮತ್ತೊಂದು ನಂಜ ಸೂರಜಿಗ್ಲ ನಿಖಲ ಒಂಜಿ ಚಾನೆಲ್ಗಳ ಯಾನು ಮಸ್ತ್ ಥ್ಯಾಂಕ್ಸ್ ಮಾಡೋಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಇತ್ತೆ ಈ ನಕಾನೆ ಸಾಂಗ್ ಬೈದಿನತ್ತೆ ಈ ಸಾಂಗ್ನು ಕೊರಿಯೋಗ್ರಫಿ ಮಂತಿನಾರು ನಮ್ಮ ಪುಗಾರ್ತದ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಅಂಚಿನ ಆರ್ಯನ್ಸ್ ಸ್ಟುಡಿಯೋದ ನವೀನ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಇನಿ ಒಂಜಿ ಮಲ್ಲ ಬರದೇಡು ಸಿಂಗಲ್ ಸ್ಕ್ರೀನ್ ಇಡಿ ಒಂಜಿ ಸಾಂಗ್ ರಿಲೀಸ್ ಅಂಡ್ ಇತ್ತೆ ನಮಕದಾದ ಬನ್ನಾಗ ಸಾಂಗ್ ಮನ್ಪನಾಗ ಗೊತ್ತು ಪೂಜಿ ಓಡೆಗೆ ಎತ್ತುಂಡು ಎಂಚ ವಾರಿ ಇತ್ತಿಡು ಲೋಕಾರ್ಪಣೆ ಆಪುಂಡು ಬಂದು ಇಂಚಿನ ಒಂಜಿ ವೇದಿಕೆ ಈತ 1000 ಜನತ ನಡುಟು ಈರ್ ಮಂತಿನಂಚಿನ ಸಿನಿಮಾದ ಒಂಜಿ ಸುರುತ ಸಾಂಗ್ ರಿಲೀಸ್ ಅಂಡ್ ಆ ಫೀಲ್ ಎಂಚುಂಡು ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಈ ಸಿಂಗಲ್ ಸ್ಕ್ರೀನ್ ಫಸ್ಟ್ ಟೈಮ್ ಮಲ್ಪುನು ನಮ್ಮ ತುಳುನಾಡು ಸಿಂಗಲ್ ಸ್ಕ್ರೀನ್ ಮಲ್ಪುನು ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕಲ್ ಐಡ್ದು ಎಲ್ಲೇ ತಿರ್ತದ ಕ್ಲಾಸ್ ದಾಕಲ್ ಪೂರ ಬತ್ತದ ತೂಪುನ ಥಿಯೇಟರ್ ಮಕ್ಕಳು ಸ್ಪೆಷಲ್ ಆದ ಮಲ್ದಿರೋದು ಅವು ತೂದು ಒಂಜಿ ಜನಕ್ಲ ರೆಸ್ಪಾನ್ಸ್ ಬಾರಿ ಖುಷಿ ಆಂಡು ಮಸ್ತ್ ಎಂಜಾಯ್ ಪಂಡ ಆ ತೂದು ಎಡ್ಡುಂಡು ಬರ್ ಬನ್ನಾಗ ಭಾರಿ ಖುಷಿ ಆವೊಂದುಂಡು ಇಂಕ್ ಮಸ್ತ್ ದಾದ ಬಂದ್ಪುನು ನನ್ನ ಫಿಲ್ಮ್ನ ತೂದು ಜನಕ್ಲ ಈಗ ಆಶೀರ್ವಾದ ಮಲ್ಪೋಡು ನಕಾನೆ ಆ ಒಂಜಿ ಮೇಕಿಂಗ್ ಕತೆಟ್ ದಾದನ ರೋಚಕದ ಕಹಾನಿ ಉಂಡ ನಮ್ಮ ಜನಕ್ಲಿಗೆ ಪನ್ಪಿನಂಚಿನ ಅದಲ್ಲ ಮದಪೆರ ಆವಂದಿನಂಚಿನ ಘಟನೆ ಆತನ ಸ್ಪೆಷಲ್ ಪನ್ಪಿನಂಚಿನ ರೋಷಕ ಬಣ್ಣ ಮೊಕುಲು ನಕಾನೆ ಮಂದದು ಫುಲ್ ಟಯರ್ಡ್ ಆದ ಬೂರ್ದು ಪೂರ ಎತ್ತಿರಲ್ಪ ಅಕ್ಲೆ ಬಂಗ ಒಂದಿತ್ತೇನೆ ಸ್ಟೆಪ್ಸ್ ಪೂರ ಒಂಚೂರು
ನನ್ನಲ್ಲೊಂದು ಎಡ್ಡೆ ಮನ್ಪುಗ ಬಂದು ಸ್ಪೆಷಲ್ ಮಂತದಂತೆ ಹಾರ್ಡ್ ಸ್ಟೆಪ್ಸ್ ಪಾಡ ಒಂದಿತ್ತೆ. ಸೊ ಪೂರೆಲ್ಲ ಟಯರ್ಡ್ ಅದು ಇವಾಗ ನಮ್ಮ ಶೂಟಿಂಗ್ ಸ್ಪಾಟೆಡ್ ಭೋಜನ ಬತ್ತದು ಕೆಲವೊಬ್ಬರು ಆ್ಯಕ್ಟ್ ಮಲ್ಪನಾಗ ಅವು ಫನ್ ಅದು ಪೂರ ಇತ್ತಂಡ್ರಿ. ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ಪೂರ ಬದ್ದು. ಸೊ ಅವು ಮಸ್ತ್ ಎಂಜಾಯ್ ಮಲ್ತದೆ ನಮ್ಮ ಮಲ್ತೀನಿ ಸಾಂಗು. ಸೊ ಹೆಂಗೆ ಮಸ್ತ್ ಖುಷಿ ಉಂಡು ಆ ಒಂದು ಸಾಂಗ್ ಒಂಜಿ ಬೈದಿನ ರೀತಿ ತೂದು. ಸೊ ನಮ್ಮ ಓಣಲ್ಲ ಸಾಂಗ್ ಒಂದು ತುಯ್ಯ ಬಂದಾಂಡ ಮೇಯ್ನ್ ಅದು ಹುಕ್ ಸ್ಟೆಪ್ ಬರ್ತದೆ ಹೀರೋ ಹೀರೋಯಿನ್ ಗೊಪ್ಪುಂಡು ಒರಿದಿನ ಬ್ಯಾಕ್ ಗ್ರೌಂಡ್ ಡ್ಯಾನ್ಸರ್ಸ್ ನಕುಲು ಮಾತೆರ್ಲ ಒಂದೇ ಥರದ ಸ್ಟೆಪ್ ಅಂತ ಒಂದು ಉಪ್ಪಿರಿ. ಈ ಒಂಜಿ ಸಾಂಗ್ ಇಟ್ಟು ಸಾಧಾರಣ 20-30 ಜನ ಮಲ್ಲ ಸೆಲೆಬ್ರಿಟಿ ನಕುಲು ಯೂಟ್ಯೂಬರ್ ನಕುಲು ಮಲ್ಲ ಪುಗಾರ್ದ ಆತ ಜನ ಮೇಂಟೈನ್ ಮಾಡ್ಬಿಡಿ ಅದು ಕಷ್ಟದ ಬೇಲೆ. ಅವೇ ಮಸ್ತ್ ಬಂಗ ಒಂದಿತ್ತು ಪಂಡ ಅಲ್ಪ ಆತ ಜನ ಒಟ್ಟಿಗೆ ಸೇರ್ಪದ್ದು ನಮ್ಮ ಕಲ್ಪ ಹೊಡಿತನದೆ. ಬಟ್ ಪೂರೆಲ್ಲ ಮಸ್ತ್ ಕೋಆರ್ಡಿನೇಟ್ ಮಂದಿನ ಇಟ್ಟು ಬಾರಿ ಎಡ್ಡೆಡ್ ಬೈದನು ಪೂರ. ಸೊ ಮಸ್ತ್ ಖುಷಿ ಉಂಟು ಪೂರೆಲ್ಲ ಸಹಕಾರ ತೂದು. ಎಸ್ ಆಲ್ ದ ಬೆಸ್ಟ್ ಎಡ್ಡೆ ಅವಡು ನಮ್ಮ ನಕನೆ ತೂದು ಜನಕ್ಕಲ್ಲ ನವೀನ್ ಶೆಟ್ಟರ್ನ ಬೇಲೆ ಎಂಚಾದ ನನ್ನ ಕಮೆಂಟ್ ಬಾಕ್ಸ್ ತೆರಿಪಲ್ಲಿ ನವೀನ್ ಶೆಟ್ಟರ್ ಓದುವಿರು. ಆಲ್ ದ ಬೆಸ್ಟ್, ಥ್ಯಾಂಕ್ ಯು. ನಿರ್ದೇಶಕರು ರಾಹುಲ್ ಅಮೀನ್ ನಮ್ಮೊಟ್ಟಿಗೊಲ್ಲಿರು ಉಡುಪಿದ ಮಣ್ಣಿಡು ನಮ್ಮ ಜೋಕುಲು ಉಪ್ಪುನಾಗ ಮಲ್ಟಿಪ್ಲೆಕ್ಸ್ ಬಹುಶಃ ಪುಟ್ಟು ಇತ್ತಿನ ಇಜ್ಜ ಗೊತ್ತಿಜ್ಜಿ ನಮ್ಮಲ್ಲ ಪೋತಿನಿ ಆ 10 ರೂಪಾಯಿ 20 ರೂಪಾಯಿ ಕೊಡ್ದು ಸಿಂಗಲ್ ಸ್ಕ್ರೀನ್ ಇಡೆ ಇನಿ ಬ್ಯಾಕ್ ಟು ಬೇಸ್ ಬನ್ಪಿಲಕ ಕೂಡ ಸಿಂಗಲ್ ಸ್ಕ್ರೀನ್ಗೆ ಬರ್ತದೆ ಇರ್ನ ರಡ್ಡನ ನಿರ್ದೇಶನದ ಸಿನಿಮಾದ ಸುರುತ ಸಾಂಗ್ ಇನಿ మీరు ಬಿಡುಗಡೆ ಮಾಡ್ತಾರೆ ಎಂಚ ಆವೊಂದುಂಡು ಫೀಲ್ ಅವೇ ಯಾನು ಸುರುತ ಸಲ ಒಂಜಿ ಸಿನಿಮಾ ಥಿಯೇಟರ್ ಪೋತೀನಿ ಪಂಡ ವರ್ಮನೆ ಕ್ಲಾಸ್ ಆತನೇಟ ಥಿಯೇಟರ್ದಲ್ಲ ಹೋಗುದಿಜ್ಜ ಆತನೇಟ ಖಾಲಿ ಯಾನು ಗೋಸ್ಟ್ ರೈಡರ್ ತೂತೀನಿ ಇಂಗ್ಲೀಷ್ ಪಿಕ್ಚರ್ ಫಸ್ಟೇ ಬರ್ತೀನಿ ಆತನೇಟ ನಮ್ಮ ಇಲ್ಲಡೆ ತೂವಂತೀನಿ ಸರ್ ರವಿಚಂದ್ರನ್ ನೋಡತ್ತು ವಿಷ್ಣುವರ್ಧನ್ ನೋಡಿ ಇಲ್ಲಡೆ ಟಿ ವಿ ಪಿಕ್ಚರ್ ತೂವಂತೀನಿ ಫಸ್ಟ್ ಪಿಕ್ಚರ್ ನಾನು ತೂತೀನಿ ಥಿಯೇಟರ್ ಡವು 9th ಸ್ಟ್ಯಾಂಡರ್ಡ್ ಇತ್ತ ಒಂಜಿ ಪಿಕ್ಚರ್ದ ಸಾಂಗ್ ನಾನು ಡೈರೆಕ್ಟ್ ಮಲ್ತಿನ ಪಿಕ್ಚರ್ದ ಒಂಜಿ ಸಾಂಗ್ ಮಲ್ಲ ಉಡುಪಿದ ಕಲ್ಪನಾ ಥಿಯೇಟರ್ ಮಲ್ತೊಂದುಲ್ಲ ಸುರುಕಿತ್ತಿನ ನಂಗೆ ಬಾರಿ ಮಲ್ಲ ಪೋಡಿಗೆದಾದ ಪಂಡ ನಮ್ಮ ಕುಡ್ಲಾರ್ದ ನಮ್ಮ ಉಡುಪಿ ಬರ್ಪಿನಿ ಉಡುಪಿಡು ಒಂಜಿ ಇವೆಂಟ್ ಮಲ್ತೊಂದುಲ್ಲ ಅವಲ ಸುರುತ ಇವೆಂಟ್ ನಮ್ಮ 400 ಮಿತ್ತ ಜನ ಸೇರ್ಪಡ್ದ ಪಂಡ ಉಡುಪಿದ ಕಲ್ಪನಾ ಥಿಯೇಟರ್ ಹ್ಯೂಮಂಗಸ್ ಥಿಯೇಟರ್ ಅತಿ ಪೊರ್ಲುಂಡು ಐಕೆ ಸೆಲೆಕ್ಟ್ ಮಲ್ತಿಂಡು ಆತ ಪೊರ್ಲುಂಡು ಬಂದು ಬಟ್ ಉಡುಪಿದ ಜನಗಳು ನಂಗೆ ಕೈ ಬಿಡ್ತಿದ್ದಾರೆ ಅಂಚನೆ ನಮ್ಮ ಸಿನಿ ಲವರ್ಸ್ ನಕುಲು ನಮ್ಮನ್ನು ಕೈ ಬಿಡ್ತಿದ್ದಾರೆ ಮಾತೆರ್ಲ ಬೈದರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ದ ಯಶಸ್ವಿ ಅತ್ ಕಾಕತಾಳಿ ನಂಗೆ ಗೊತ್ತುಜ್ಜಿ ಬಟ್ ದೆನ್ ಮಾತೆರ್ಲ ಬೈದೇರಿ ಸಪೋರ್ಟ್ ಮಲ್ದೇರಿ ಥಿಯೇಟರ್ ನಿಲ್ಕೆ ಜನ ತೋದು ಭಾರಿ ಖುಷಿ ಆತಂದ್ರೆ ಅಂಚನೆ ಸಾಂಗ್ನೆಲ್ಲ ಎಂಜಾಯ್ ಮಲ್ದೇರಿ ಐತೆ 7 ಗಂಟೆಗೆ ರಿಲೀಸ್ ಲಾಪುಂಡು ಸೊ ಯೂಟ್ಯೂಬ್ ಮದ ಪಂದ್ಯ ತೂಲೆ ನಕಾನೆ ಅವು ದಾದ ಮಾಡಕ್ಕೆ ಕೆಲವು ಸರ್ತಿ ಬೋಲ್ಸ್ ಜುಂಬಲಿಕಾ ದಾದ ಕರೆಕ್ಟಾ ಅಂಚ ನಕಾನೆ ಇಸ್ ಆಲ್ಸೋ ಒಂಜಿ ಜಾಲಿ ಆತೆ ಒಂಚೂರು ನೆಕ್ಕನೆ ಮಲ್ತದ ಮರಳು ಗುದ್ದಲಿ ಗಂಜಲ್ ಈ ಸರ್ತಿ ಫುಲ್ ನಮ್ಮ ಓಲ್ಲು ಪೂರ ಮದ್ಮೆದ ದೊಂಪ ಉಂಡು ಡಿಜೆ ಉಂಡು ಅವಳು ನಕಾನೆ ಪ್ಲೇ ಆವಡೆ ಹೊರಕೇನ್ಲೆ ಬೊಕ ನಿಕುಲ್ ಪ್ಲೇ ಮಲ್ಪರೆ ಅವೇನು ಸೊ ಈ ರಿಲೀಸ್ ಆತಂದ್ರೆ ಯೂಟ್ಯೂಬ್ ಉಂಡು ನಕಾನಿಂದ ಟೈಪ್ ಮನ್ಪ್ಲೆ ಇನ್ನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ಟೈಪ್ ಮನ್ಪ್ಲೆ ನಿಕ್ಲಿಗೆ ನಮ್ಮ ಸಾಂಗ್ ತಿಕ್ಕೊಂಡು ಇಷ್ಟ ಆದಿತ್ತನ ಪ್ಲೀಸ್ ಕಮೆಂಟ್ಸ್ ಮನ್ಪ್ಲೆ ದಾದ ಇಷ್ಟ ಆಯ್ತು ಡೆಫಿನೆಟ್ಲಿ ನಾನು ಮಾತಾ ಕಮೆಂಟ್ಸ್ಗಳ ಲೈಕ್ ಇಲ್ಲ ಕೊರೊಂಬರ್ ಪ್ಯಾನ್ ಓಕೆ ಇಷ್ಟ ಅದಕ್ಕೆ ರಿಪ್ಲೈ ಇಲ್ಲ ಮನ್ಪನ್ ಸೊ ಪ್ಲೀಸ್ ದಯಮಲ್ತು ದಾಯ್ನಾಥ್ ನಿಕ್ಲು ನಾವು ಅಭಿಪ್ರಾಯದ ಅದು ನಾವೇನು ಪನ್ಲೆ ನಿಕ್ಕುಲು ಏತು ನಂಗೆ ಅಭಿಪ್ರಾಯ ಪನ್ಪರ ಆತ ನಮ್ಮ ಕೆಡ್ಡ ವಿಷಯ ನನಾಥ ಮಲ್ಪರ ಹುಮ್ಮಸ್ ಬರ್ಪುಂಡು ಎಸ್ ಈತು ಬರ್ದು ನಿಕ್ಕುಲು ನಕಾನೆ ಸಾಂಗ್ ಎಲ್ಲ ತೂದು ಬರ್ತಾರೆ ಜನಕ್ಕೆಲ್ಲ ಅಭಿಪ್ರಾಯ ಪೂರ ನಕಾನೆ ಕರೆಕ್ಟ್ ಅದೇ ಕರೆಕ್ಟ್ ಯಾನು ಮುರಣವರ ನಿಕ್ಕುಲು ನಕಾನೇನ ನೆಕ್ಕ ñಯ್ಯ ಬಂಡದು ಎಂಕುಲು ಒಂಚೂರು ಸರಿ ಮಲ್ತೀನಿ ಆತೆ ಇಜಪ್ಪ ಆತ ಮಲ್ಲ ಇಂದು ಅತ್ತು ಅವು ಎಂಚಿನ ಗೊತ್ತುಂಡೆ ಸೃಜನ್ ಏಪಲ ಕಂಪೋಸ್ ಮಲ್ಪನಾಗ ತನ್ನ ತಾತರ ತನ ತನ ನನ್ನ ನಕಾನೆ ಐಗ್ ಲಿರಿಕ್ಸ್ ಉಪ್ಪುಜಿ ಈ ರಕ್ಷನ್ ಬರೆಯನಗೊಂಡದು ಇಜ್ಜು ಅವು ಎಪ್ಪಾಡು ಬಂದು ಅವು ಎಪ್ಪಾಡು ಅಂದು ಬೊಕ್ಕ ಕನ್ವಿನ್ಸ್ ಮಲ್ತೇರೆ ಎಂಚಲ್ಲ ಅವು ಒಂದು ವಿಡಿಯೋ ಬುಡಿ ಆತೆ ನಮ್ಮ ಆ್ಯಕ್ಚುಲಿ ರಿಯಲ್ ಆತಿನ ಬಟ್ ಎಂಕುಲ್ ಬೊಕ್ಕ ರೀಕ್ರಿಯೇಟ್ ಮಲ್ತೀನಿ ಅಂಚ ಜನಕ್ಲಿಗೆ ಒಂದು ಅರ್ಥ ಆವಡು ಅನ್ನೋ ಅಂಚ ಬೊಕ್ಕ ಗೊತ್ತುಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ನಮ್ಮ ಟೈಟಲ್ ಸಾಂಗ್ ಒಂಜಿ 3-4 ಸತಿ ಬರ್ಪುಂಡವು ಬೊಕ್ಕ ನಕಾನೇ ಬರ್ಪುಂಡು ಅಂಚ ಜನಕ್ಲಿಗೆ ಒಂಜಿ ನಲ್ಪೆರೆ ಮೆಹಂದಿ ದೌಲು ಅಥವಾ ಒಂಜಿ ಪದ್ಯ ಬೋಡು ಬಂದು ಇದಕ್ಕೋಸ್ಕರನೇ ಕ್ರಿಯೇಟ್ ಮಲ್ದೀನಿ ನಮ್ಮ ಫಿಲ್ಮನ್ನು ಪ್ರಮೋಟ್ ಮಲ್ಪೆರೆ ಮಲ್ದಿನ ಅಂಚನ ಒಂಜಿ ಸಾಂಗ್ ನಕಾನೆ ಆಂಡ ಇಂಕ ಖುಷಿದಾದ ಅಂತ ಬಂದಾಗ ಒಂಜಿ ಸಿಂಗಲ್ ಸ್ಕ್ರೀನ್ಡ್ ಸಾಂಗ್ ರಿಲೀಸ್ ಆವಡು ಜನಕ್ಲಿಗೆ ಖುಷಿ ಆವಡು ಅಂಚಿನ ಸಾಂಗ್ ಸೆಲೆಬ್ರೇಟ್ ಮಲ್ಪೋಡು ನಮ್ಮ ಸಿನಿಮಾನ ಪನ್ಪುನಾನೆ ಉದ್ದೇಶ ಇತ್ತೀನಿ ಆಯ್ತೊಟ್ಟಿಗೆ ಒಂಜಿ ಸೋಷಲ್ ಆ್ಯಕ್ಟಿವಿಟಿ ಮಲ್ಪೋಡು ಒಂದು ಆಸೆ ಇರ್ತಾನೆ ಪಂಡ ನಮ್ಮದು ಏತು ಹೆಲ್ಪ್ ಮಲ್ಪೆರೆ ಆಪುಡು ಎಂಚಿನ ಗೊತ್ತುಜಿ ಆ್ಯಸ್ ಎ ಇಂಡಿವಿಜುವಲ್ ಬಟ್ ಎಂಕಲ್ಲ ಟೀಮ್ ಸೇರ್ದೀನಿ ಶಟರ್ ಬಾಕ್ಸ್ ರವಿ ಕಟ್ಪಾಡಿ ಬೊಕ್ಕ ನಮ್ಮ ಸುಷ್ಮಾ
ಅಣ್ಣ ಪಪ್ಪಾರ್ ಪಿಲಿ ಪೂರ ಆರ್ಟ್ ಫಾರ್ಮ್ ದಾಖಲೆಗೆ ಎಂಕುಲು ಒಂಜಿ ರೆಸ್ಪೆಕ್ಟ್ ಕೊರಿಯ ಮಲ್ಲತ್ ಒಂಜಿ ಕೊರಿಯ ದಯಪಂಡ ಎಂಕ್ ನೆಂಪುದಿಯ ಸಮಾಜಕ್ಕೆ ಏನೆಲ್ಲ ಸೇವೆ ಮಲ್ಪನಾಕ್ಲೇನು ಒಂಜಿ ಎಂಕುಲು ಗೌರವ ಕೊರ್ನು ಎಂಕ್ಲೆಗ್ ಲೈಟ್ ಒಂಚೂರು ಪುಣ್ಯದ ಫಲ ಬರ್ಪುಂಜ ಮಲ್ತನ ಐಕೋಸ್ಕರ ಎಂಕುಲು ಅವೇನು ಮಲ್ದೀನಿ ಬೊಕ್ಕಂದು ಆಡಂಬರಗಂದತ್ತು ಅವು ಎಂಕ್ಲ ಹಾಟ್ಲಿ ಮಲ್ದೀನಿ ಅಂಚ ಇಜಿನ ಅಂದು ಪೂರ ಮಲ್ಪೋಡು ಒಂದು ಇಜ್ಜಾನ್ ಬೊಕ್ಕ ಆಡಂಬರದಾಯಕ ಬೋರ್ಡು ಅಂದಾಗ ಜನಕ್ಲೇನು ಥಿಯೇಟ್ರಿಗೆ ಲೆತೊಂಬರ್ರೆ ಒಂದು ಅಟ್ರಾಕ್ಷನ್ಗೋಸ್ಕರ ಬೋರ್ಡು ಬತ್ತದ ಬೊಕ್ಕ ಇರ್ಕೊರ್ಲೆ ಎಂಚಿನ ಎತ್ತನಲ್ಲ ತೂಪೇರು ಅವು ಸೆಕೆಂಡ್ರಿ ಬಟ್ ಜನ ಎಂಚ ಸೇರ್ಪವನು ಬ್ಯಾಂಡ್ ಬೊಟ್ಟುನೇ ಜನ ಸೇರ್ನಂತ ಇಜಿನ ಸೇರು ಒಂಜಿ ಕಾಲ ಇತ್ತಂಡು ಒಂಜಿ ಕಾಲಡ್ ಎಂಜಿನ ಅಂದ ಬಂದಾಗ ಬಡವೇರಿ ಜಾಸ್ತಿ ಇತ್ತೀರು ಮಿಡಲ್ ಕ್ಲಾಸ್ ತಗೊಳ್ಳಿ ಜಾಸ್ತಿ ಇತ್ತೀರು ಲೋವರ್ ಮಿಡಲ್ ಕ್ಲಾಸ್ ತಗೊಳ್ಳೆ ಜಾಸ್ತಿ ಜನ ಇತ್ತೀರು ಶ್ರೀಮಂತರು ಭಾರಿ ಕಮ್ಮಿ ಇತ್ತೀರು ನಿಕುಲ್ ದೀತಿನಂಜಿನ ಟೈಟಲ್ ಉಂಡತ್ತೆ ಆ ಒಂಜಿ ಜನಕ್ಲಿಗೆ ಖಂಡಿತ ಸೂಟ್ ಆಪುಂಡು ದಯಪಂಡ ಇಂಚಿನ ಥಿಯೇಟರ್ ತೂಪಿನ ಜಾಸ್ತಿ ಜನಕ್ಕಲ್ಲೇ ಮಿಡಲ್ ಕ್ಲಾಸ್ ಬುಕ್ ಐದು ಒಂಚೂರು ತೀರ್ತದ ವರ್ಗ ಉಪ್ಪುನಕಲು ಆ ಒಂಜಿ ಆಲೋಚನೆ ಮಿಡಲ್ ಕ್ಲಾಸ್ ಟೈಟಲ್ ಓ ಡೆಫಿನೆಟ್ಲಿ ಎಂಕ್ ಲಾಸ್ಟ್ ಟೈಮ್ ರಾಜ್ ಸೌಂಡ್ಸ್ ಮಲ್ಪುನಾಗನೇ ಎಂಕೊಂದು ಟೈಟಲ್ ಬೈದೀನಿ ಐದು ಬೊಕ್ಕ ಕತೆ ಬತ್ತೀನಿ ಮಿಡಲ್ ಕ್ಲಾಸ್ ದಯಪನ ನಮ್ಮ ತುಳು ಸಿನಿಮಾಡು ಫ್ಯಾಮಿಲಿ ಬತ್ತನ ಮಾತ್ರ ಒಂಜಿ ದಾದ ಪನ್ಮನ್ ಕಲೆಕ್ಷನ್ ಬರು ಅಥವಾ ಪಾಡ್ದಿನ ಕಾಸು ಬರು ಫ್ಯಾಮಿಲಿ ಬತ್ತನ ಮಾತ್ರ ಬಟ್ ಹೊರ ಫ್ಯಾಮಿಲಿ ಬತ್ತನ ಯಾವ್ಚು ರಡ್ಡು ಸತಿ ಮೂಜಿ ಸತಿ ಬರೋಡು ನಾನು ದಾದ ಮಲ್ಪೋಡು ನಮ್ಮ ಅಂದತೆ ಸೊ ಏಪ ಫ್ಯಾಮಿಲಿ ಥಿಯೇಟರ್ಗೆ ಬರ್ಪುನ ಏಪ ಒಂಜಿ 5 ವರ್ಷದ ಬಾಲೆ ಒಂಜಿ ಸಿನಿಮಾನ್ ತೂದು ಖುಷಿಯಾದ ಐತ ಡೈಲಾಗ್ ಪನ್ಪುನ ಐತ ಪದ್ಯ ಪನ್ಪುನು ಅವೇ ಬಾಲೆದ ಅಜ್ಜಿ ಏರ್ ಬತ್ತೇರು ಆ ಅಜ್ಜಿಲ ಬತ್ತದು ಕತೆ ಎಡ್ಡ್ಯಾಂಡ್ ತೆಲ್ತೆ ಮಗ ಪನ್ಪುನ ಒಂಜಿ ಪಾತೆರ ಉಂಡತ ಬಾಲೆದಲ್ಲ ಬೊಕ್ಕ ಈ ಅಜ್ಜಿನಲ್ಲ ನಡುಟುಪ್ಪುನ ಜನಕ್ಲುಲ್ಲೇರು ತಕ್ಲೆಗೆ ಎಂಚಲ್ಲ ಅಪ್ಪನ ಕನ್ವಿನ್ಸ್ ಆ ನಡುತ ಆಡಿಯನ್ಸ್ ಓ ಪಿಕ್ಚರ್ಲ ತೂಪೇರು ಬಟ್ ಈ ಬಾಲೆಗ್ಲ ಬೊಕ್ಕ ಅಜ್ಜಿಗ್ಲ ನಮ್ಮ ಭಾಷೆದ ಸಿನಿಮಾ ಎಡ್ಡ್ಯಾಂಡ ಮುಕುಲು 5 ಸತಿ ತುಯ್ಯರೆ ಬರ್ಪೇರು ಅಕ್ಲೇನು ಲೆತ್ತು ಅಂತ ಸೊ ಅಂಚಾದ ಎಂಕುಲೊಂದು ಎಡ್ಡೆ ಸಿನಿಮಾ ಕೊರ್ಪಿನಿ ಎಲ್ಲೇ ಜೋಕ್ಲು ಹಿಡಿದು ಪತ್ತದು ಹಿರಿಯ ವಯಸ್ಕರಿಗ್ಲ ಅಕ್ಲೆಗ್ಲ ತೂದು ಖುಷಿ ಆವಡು ಪನ್ಪಿನ ಒಂಜಿ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನೆಟ್ ಮಸ್ತ್ ಇಮೋಷನ್ ಉಂಡು ಸ್ಟೋರಿ ಮಸ್ತ್ ಉಂಡು ನೆಟ್ ಕಾಮಿಡಿ ಉಂಡು ಇಜ್ಜಿನ ಮನೆ ಕಾಮಿಡಿಲ್ಲ ಎಡ್ಡೆ ಉಂಡು ಬಟ್ ಸ್ಟೋರಿಲ್ಲ ಮಸ್ತ್ ಉಂಡು ಸೊ ಗೊತ್ತು ಎಂಕಲ ಪ್ರಯತ್ನ ಮಾತ್ರ ಜನಕ್ಲೇನು ಕುಲ್ಲಾಯರ ರಡ್ಡರೆ ಗಂಟೆ ಬೊಕ್ಕ ಗೊತ್ತು ಜೆಂಚಿನ ಆ ಸ್ಟೋರಿದ ಬಗ್ಗೆ ನಮ್ಮ ರಿಲೀಸ್ ಟೈಮ್ ಒಂದು ಇಂಟರ್ವ್ಯೂ ಇಲ್ಲ ಮಂತದ್ದು ಬಾರಿ ಸಂಪೂರ್ಣವಾದ ಲಾಸ್ಟ್ ಟೈಮ್ ನಮ್ಮ ಪಾತಿರ್ಲಕನೆ ಪಾತಿರ್ಗ ಬರ್ಸ ಬತ್ತನದ ಅಂದು ಏನಿಲ್ಲ ಬರ್ಸ ಬತ್ತ ಯಾನ್ ಇತ್ತೆ ನಮ್ಮ ಏನ ಮೆಗ್ಗೆಡ ವೇನೆ ಬಂಡಿಂದ ಅದೊಂದು ಬಂದಾಗ ಮೊಕ್ಕಲು ಬರ್ಸನ ಬುಡುಪೇರೆ ಗೊತ್ತು ಈ ಬರ್ಸ ಒಂಜಿ ಮೊಕ್ಲೇನೊಂಜಿ ಬುಡುಪುಜಿ ಮಾರ್ರೆ ದಯಪಂಡ ಈ ಜವನೇರು ಈ ಒಂಜಿ ಸಾಂಗ್ ರಿಲೀಸ್ ಇವೆಂಟ್ಗೆ ಮದಿಮೆಗೆ ಡೆಕೋರೇಷನ್ ಮನ್ಪುನ ರೇಂಜಿಗೆ ತಳಿರು ತೋರಣ ಬಾಳೆ ಕಂಬ ಸ್ಟೇಜ್ ಮಿತ್ರದ ಎಂಜಿನ ಪೂರ ಜಪಡೆ ಪೂರ ದಾಯ ಪಾಡ್ದಿನ ಪನ್ನಾಗ ಸಿಂಗಲ್ ಸ್ಕ್ರೀನ್ ಇಡು ಹೊರಲ್ಲ ಇಂಚ ಇವೆಂಟ್ ಆತಜಿ ಸೊ ಅಂಚ ಅದು ಇನಿ ಅತಿಥಿ ನಕ್ಲೇನು ಪೂರ ಮೂಲ ಉಂತದು ಅವನೊಂದು ಇನಾಗ್ರೇಟ್ ಮಲ್ತದ ಉಲಾಯಿ ಪೋಪಿಲ್ಲಕ ಪಂಡ ಅವು ಎಂಕ್ಲ ಮಂದಿರವು ಅರ್ಥ ಆಡ ಎಂಕುಲು ಅವೇನು ಐಕ್ ಆತ ರೆಸ್ಪೆಕ್ಟ್ ಉಂಡು ಥಿಯೇಟರ್ ಅಂತ ಬಂದಾಗ ನಮ್ಮ ಸಿನಿಮಾ ಮೇಕರ್ನಕನ ದೇವಸ್ಥಾನ ಅವು ಸೊ ಅಂಚಾದ ಇನಿ ಅವು ಫಸ್ಟ್ ಟೈಮ್ ಅಂಚ ಅವಂದುಂಡು ಪನ್ನಾಗ ಐಕೊಂಜಿ ಮರ್ಯಾದೆ ಕೊರ್ದು ಎಂಕುಲೊಂಜಿ ಉಲಾಯಿ ಪೋಯಿನಿ ಅವು ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ನಮ್ಮ ತುಳುನಾಡ್ದ ಐತ ದೆತ್ತೇರು ಕೊಡಿ ರಾಪದ್ ಫ್ಲಾಗ್ ಹಾಸ್ಟಿಂಗ್ ಮಲ್ತದ ಪೋಯಿನ ಅವು ನಮ್ಮ ದುಂಬುಡು ವರ್ಲ್ಡ್ ಪ್ರೀಮಿಯರ್ ಮಲ್ಪನ ಮಲ್ದ ಸೊ ಈ ಸಿನಿಮಾ ಎಂಗ್ಲೆಗೆ ಅವು ಬೈದೀನಿ ಅವು ಐತಾತಿಗೆ ಬರೋನ್ ಪೋತೀನಿ ಅಂಚ ಸೊ ಇತ್ತೆತ್ತು ನನ್ನ ದುಂಬುಗ್ಲ ಕಂಟಿನ್ಯೂ ಯಾವಡ್ ಅವೇನು ತೂದು ಬೇತ ಸಿನಿಮಾದಕ್ಕಲ್ಲ ಕಂಟಿನ್ಯೂ ಮನ್ಪಡಂದು ಏನಂದ್ರೆ ಸಾಂಗ್ ಭಾರಿ ಅಡ್ಡೆ ಉಂಡು ಖುಷಿ ಅಂಡು ಎಂಕ್ ಒಂಚೂರು ಮುಲ್ಪ ಬೊಬ್ಬೆ ಅವಂದು ಬರ ಜಾಸ್ತಿ ತಿನ್ನೋದ್ರ ನನ್ನೆಲ್ಲ ಕ್ಲಾರಿಟಿ ಇಡು ಕುಡನ್ಸಲ್ಲಕ್ಕೆ ಏನೋಡು ಬನ್ನ ಏನು ಫೋನಾಗಿತ್ತ ಕಾರಿಡ್ಲವರೆಗೆ ಏನು ಕೊಡಬಹುದು ಯೂಟ್ಯೂಬ್ ಇಡ್ಲದು ಅಮೆಝಾನ್ ಸ್ಪಾಟಿಫೈ ಇನ್ಸ್ಟಾಗ್ರಾಮ್ ಪೂರ ಇಟ್ಲ ಉಂಡು ಆಲ್ ಪ್ಲಾಟ್ಫಾರ್ಮ್ಸ್ ಇತ್ತ 7-2 ಬರ್ಪಮ್ ಇದು ನಮ್ಮಲ್ಲಿ ಒಂದು 2-3 ಪಾರ್ಟ್ ಮಂತದ ವಿಡಿಯೋನ ಬುಡಿಯರುಂಡೆ ಜನಕ್ಕಿಲ್ಡೆ ಏನು ಬಂದು ಪುನಃ ನಕಾನೆ ಸಾಂಗ್ ನಿಕಲ್ ತೋದಿತ್ತಾರೆ ನಿಕನ ಅಭಿಪ್ರಾಯನ ಕಮೆಂಟ್ಸ್ ಬಾಡ್ಲೆ ವಿನೀತ್ ಪೂರ ಓದುವೆ ಓಕೆ ನಿರ್ದೊಂಜಿ ಬಾಡೋಚಿ ಆಲ್ ದಿ ಬೆಸ್ಟ್ ಬ್ರೋ ತಿಕ್ಕಗ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಅಂಚಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಒಂಜಿ ಪಾತ್ರ ಮಂತಿದಿನ ಅಂಚಿನ ಮೇಡಮ್ ನಮ್ಮೊಟ್ಟಿಗುಲ್ಲೇರು ಮೇಡಮ್ ಇನಿ ಈರು ನಟನೆ ಮಂತಿನ ಸಿನಿಮಾದ ಸುರುತ ಸಾಂಗ್ ಉಡುಪಿದ ಮಣ್ಣಡು ರಿಲೀಸ್ ಆಂಡ್ ಏತ್ ಫೀಲ್ ಉಂಡು ಏತ್ ಖುಷಿ ಉಂಡು ಪನ್ನರೆ ಸಾಧ್ಯಜಿ ಏತ್ ಎಡ್ಡೆ ಉಂಡು ಪಂಡದು ದಯಕ್ ಪಂಡ ಎಂಕಲ್ ರಾಜ್ ಸೌಂಡ್ಸ್ ಎಲ್ಲ ಎಷ್ಟ ಮಲ್ತಿತ್ತ ಅವಳ ಸೂಪರ್ ಹಿಟ್ ಹಾದಿತ್ತಂಡು ಅಂಚ ಇಂದುಲ ಸಾಂಗ್ ಸೂಪರ್ ಹಿಟ್ ಆಪುನ 200% ಚಾನ್ಸಸ್ ಉಂಡು ಶೋರ್ ಉಂಡು ದಯಕ್ ಪಂಡ ಆತ ಎಡ್ಡೆ ಉಂಡು ಅಂಚ ಭಾರಿ ಖುಷಿ ಆಂಡ್ ಬಕ್ಕ ಜನಕ್ಲ ಸಂಖ್ಯೆ ತುದ್ಲ ಭಾರಿ ಖುಷಿ ಆಂಡ್ ಯಾನ್ ಆಶೀರ್ವಾದ ಮಲ್ಪೆ ಎಡ್ಡೆ ನಡಪಡು ಎಡ್ಡೆ ಆವಡು ಎಡ್ಡೆ 100 200% ದಿನಲ್ಲ ಪೋವಾಡು ಪಂಡದು ಎಸ್ ಥ್ಯಾಂಕ್ ಯು ಅಂಚನೆ ನನ್ನತ್ತ ನಿಖಲ್ ಓಡಲ್ಲ ಫ್ಯಾಮಿಲಿ ಕಾರ್ಯಕ್ರಮ ಓಲಾಂಡಲ್ಲ ಮೆಹಂದಿ ಡಿಜೆ ದಾಲ್ಲ ಇತ್ತಂಡ ಡಿಜೆ ಒಂಜಿ ರಿಕ್ವೆಸ್ಟ್ ಮನ್ಪಲೆ ನಕಾನೆ ಸಾಂಗ್ ಅನ್ನು ಪಾರ್ದು ಈರ್ಲೊಂಜಿ ಸ್ಟೆಪ್ ಪಾಡೋಡು ಖಂಡಿತ ಸರ್ ಖಂಡಿತ ಥ್ಯಾಂಕ್ ಯು ಎಸ್ ನಮ್ಮೊಟ್ಟಿಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದ ಕುಡೊಂಜಿ ನಿರ್ಮಾಪಕರು ಹರಿಪ್ರಸಾದ್ ರೈ ಸರ್ ನಮ್ಮೊಟ್ಟಿಗೆ ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲರ್ ಹುಷಾರುಳ್ಳೆ ಎಸ್ ಈರಂಚೊಲ್ಲರ್ ಯಾನ್ ಸೌಖ್ಯ ಸರ್ ಇನಿ ನಿಖನ ಊರುಗು ನಮ್ಮ ಬೈದ ಉಡುಪಿಡು
ಒಂಜಿ ಮುಲ್ಪ ಒಂಜಿ ಈ ಸಾಂಗನ್ನು ರಿಲೀಸ್ ಮಾಡ್ಬೋದು ಅನ್ಪನ ಆಲೋಚನೆ ಎಂಚ ಬರ್ತಾನೆ ಎಂಚ ಡಿಸ್ಕಷನ್ ಅಂತ ಉಡುಪಿ ಎಂಕಲ್ನ ಬಾರಿ ಎಡ್ಡ ಊರು ಬಾರಿ ಪೊರ್ಲದ ಊರು ಈಡ ಏರ್ ಬತ್ತನಲ್ಲ ಪುತ್ತೂರು ಇಪ್ಪಾಡು ಕಾಸರಗೋಡು ಇಪ್ಪಾಡು ಅತಂಡ ಕುಡ್ಲ ಇಪ್ಪಾಡು ಪೂರ ನಮ್ಮ ಮಕ್ಕಳೇ ಏರ್ ಬತ್ತಲು ನಮ್ಮ ಬಿನ್ನರ್ ಬತ್ತಲೆಕ್ಕ ಸೊ ಎಂಕಿ ಬೇಲೆ ಕೊರ್ನಗ ಏನು ಮನಸ್ಸು ಇತ್ತು ನಿಂಗೆ ಪೂರ ಬಿನ್ನರ್ ಬರೋದಿಲ್ಲರು ಅದ್ದೂರಿ ಅವಾರ್ಡು ಲಾಯ್ಕ್ ಅವಾರ್ಡು ಬಂದು ಎಂಕಲ್ನ ಮಿತಿ ಮೀರುತ್ತೆ ಎಂಕಲ್ ವಿಲ್ ಟ್ರೈಡ್ ವೆರಿ ಅವರ್ ಲೆವೆಲ್ ಬೆಸ್ಟ್ ಲಾಯ್ಕ್ ಬಂದ ಬಾರಿ ಗೌಜಿ ಆತಂಡು ಫಸ್ಟ್ ಟೈಮ್ ಇನ್ ಉಡುಪಿ ಸ್ಟ್ರೀಟ್ ಒಂದು ಸಿಂಗಲ್ ಸ್ಕ್ರೀನ್ಡ್ ಈತ್ ಮಲ್ಲ ಒಂದು ಜಸ್ಟ್ ಸಾಂಗ್ ಈತ್ ಬಾರಿ ಗೌಜಿಡ್ ಒಂದು ಆತಂಡು ಬಿಡುಗಡೆ ಆತಂಡು ಪೂರ ಗೆಸ್ಟ್ ಬೈದೇರು మన ಉಡುಪಿದ ಎಮ್ ಎಲ್ ಎ ಪಡು ಕಾಪು ಎಮ್ ಎಲ್ ಎ ಪಡು ಕೆಲವು VIP ಗೆಸ್ಟ್ ಇಪ್ಪಾಡು ಮುಲ್ತ ಉದ್ಯಮಲ್ಲಿ ಇಪ್ಪಾಡು ಪೂರ ಬೈದೇರು ಕುಡ್ಲರ್ದು ಪೂರ ದಿಗ್ಗಜರು ಆ್ಯಕ್ಟರ್ಸ್ ಬೈದೇರು ಮಾತು ಬತ್ತದ ಪೂರ ಒಟ್ಟು ಸೇರಿಗೇಡು ಬಾರಿ ಪೊರ್ಲು ಆತನೊಂದು ಎನ್ನ ಪ್ರಕಾರ ಒಂದು ನಮ್ಮೊಂದು ಸ್ಯಾಂಪಲ್ ಆತೆ ಒಂದು ಫಿಲ್ಮ್ ಒಂದು ಸೂಪರ್ ಹಿಟ್ ಹಾಕೊಂಡು ಮೇ ಬಿ ಇಟ್ ಮೇ ಬ್ರೇಕ್ ಆಲ್ ರೆಕಾರ್ಡ್ಸ್ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಎಸ್ ಸರ್ ಇತ್ತೆ ಈತ ದಿನ ಇರೇಗ ಸರ್ ನಮ್ಮ ಒಂಜಿ ಕಂಟೆಂಟ್ ಮಂತದ ಐತ ಒಂಜಿ ಔಟ್ಪುಟ್ ತೂಲೆ ಬಂದ ಒಂಜಿ ಮೊಬೈಲ್ ಕಡಪುಡು ಒಂದು ಪೇರು ಇನಿತ ದಿನ ಇರ್ನ ಊರ್ದ ಥಿಯೇಟರ್ಡ್ ಇರ್ನ ಜನಕಲ್ನ ನಡುಟು ತೂಪು ನಂಜಿ ಆ ಫೀಲ್ ಎಂಚ ಒಪ್ಪುನ ಅವು ಪಂಡ ಸಾಧನೆ ಹೆಜ್ಜೆ ಅನ್ನೋದು ಎದುರುಕೊಳ್ಳು ಇತ್ತೆ ಎದುರ್ದು ವಿನೀತ್ ಸಮತ ವರ್ಣ ಕ್ರೂ ಅಕಲ್ನ ಡ್ಯಾನ್ಸ್ ತೂನಾಗ ಎಂಕೊಂದು ಸಾಧನ ಎಲ್ಲಿ ಪಣ್ಣಾಗ ವಿಷ್ಣುವರ್ಧನ್ ರಾಜಕುಮಾರ್ನ ಡ್ಯಾನ್ಸ್ ತೂಲೆಕಂಡು ಭಾರಿ ಖುಷಿ ಅಂಡು ಒಂದು ಫಿಲ್ಮ್ ಪಂಡ ಇಂಚ ಬೋರ್ಡು ಇಟ್ಟು ಪೂರ ಉಂಡಾಯಿತು ಮಾತಾ ಉಂಡಾಯಿತು ಮ್ಯೂಸಿಕ್ ಉಂಡು ಡ್ಯಾನ್ಸ್ ಉಂಡು ಆ್ಯಕ್ಟರ್ಸ್ ಉಳ್ಳೇರು ಪೊರ್ಲು ಉಳ್ಳೇರು ಎಡ್ ಡ್ರೆಸ್ ಲಾಯ್ಕೊಂಡು ಆರ್ಟ್ ವರ್ಕ್ ಲಾಯ್ಕೊಂಡು ಕೊರಿಯೋಗ್ರಫಿ ಉಂಡು ಶೋ ಕಂಡು ಇಂಕೊಂದು ಸಾಧಾರಣ ಒಂದು ಇರ್ನ ತಮಿಳ್ ಒಂದು ವಿಜಯ್ ಆ ಲೆವೆಲ್ದ ಒಂದು ಫಿಲ್ಮ್ ತೂಲೆಕಂಡು ಎಂಕ ಭಾರಿ ಖುಷಿ ಅಂಡು ಐ ಆಮ್ ವೆರಿ ಹ್ಯಾಪಿ ಅಬೌಟ್ ದಿಸ್ ಟೀಮ್ ಆ್ಯಂಡ್ ದಿಸ್ ಫಿಲ್ಮ್ ಎಸ್ ಆ್ಯಸ್ ಅ ಆಡಿಯನ್ಸ್ ಆದಿರೋಡು ಒಂಜಿ ಕ್ವಶನ್ಗೆ ಏನು ಬಂದಂಡ ಈ ಸಾಂಗ್ ಇರ್ದು ಬೊಕ್ಕ ಮಿಡಲ್ ಕ್ಲಾಸ್ ಸಿನಿಮಾದ ಮಿತ್ತದ ಎಕ್ಸೈಟ್ಮೆಂಟ್ ಜಾಸ್ತಿ ಆಪುಣ ಜನಕ್ಕೆ ಆಡಿಯನ್ಸ್ ಲೆಕ್ಕತ್ತೆ ಏನು ಏಪಲ್ ಆಡಿಯನ್ಸೇ ಯಾನು ಎಲ್ಲಿ ಹಿಡ್ದು ಏನು ಆಡಿಯನ್ಸ್ ಆದೇ ಐ ಲೈಕ್ ಟು ಸೇ ದಟ್ ಐ ಆಮ್ ಆಡಿಯನ್ಸ್ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಏನಪ್ಪ ಆಡಿಯನ್ಸ್ ಅದೇ ಏನು ಪರಿಚಯ ಇಪ್ಪಾಡು ಎಂಕೊಂದು ಫಿಲ್ಮ್ ಒಂದು ತೂಣನೆ ಗೊತ್ತಾಪುಂಡು ಒಂದು ಸೂಪರ್ ಹಿಟ್ ಆಪುಂಡು ಒಂದೊಂದು ಈರ್ನ ಬೇತೆ ಡಬ್ಬರ್ಲೇವು ತಮಿಳು ಮಲಯಾಳಂಗೆ ಡಬ್ಬ ಹಾಪುಣ ಚಾನ್ಸ್ಲ ಉಂಡು ಬಾರಿ ಪೊರ್ಲು ಹಾಪುಂಡು ಇಟ್ ವಿಲ್ ಬ್ರೇಕ್ ಆಲ್ ರೆಕಾರ್ಡ್ಸ್ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ತಂಟದ ಅಂಚೆ ತೋಜು ನಂಗೆ ಇತ್ತನೆ ಹಿಂಗೆ ಮುಲ್ಪದಗಳು ಇದು ಮಸ್ತ್ ಹೆಂಗೆ ಕಾಲ್ ಬರೋದು ಹೆಂಗೆ ಬಾರಿ ಶೋಕ್ ತನಗೆ ಸಾಂಗ್ ಇವನ್ ಬತ್ತನೆ MLA ಪಂಡೇರು ಬೇತೆ APs ಪಂಡೇರು ಬಾರಿ ಶೋಕ್ ಆತನ ಪಂಡೇರು ಇತ್ತನೆ ಪುದರ್ ಬೋಂದುಂಡು ಐ ಥಿಂಕ್ ವಿ ಕ್ಯಾನ್ ಎಕ್ಸ್ಪೆಕ್ಟ್ ಎ ಸೂಪರ್ ಡ್ಯೂಪರ್ ಹಿಟ್ ಇನ್ ದಿಸ್ MCF. ಎಸ್ ಒಂಜಿ ತುಳು ಇಂಡಸ್ಟ್ರಿಡ್ ಮಲ್ಲ ರೆಕಾರ್ಡ್ ಮಂತಿನ ತಂಡದೊಟ್ಟಿಗೆ ಈ ಸಲ ಕೈ ಜೋಡಿಸೊಂದಲ್ಲ ಅಕಲ್ ಪಂಡಿರು ಗಡಿ ಪಂಡಿರು ಎಂಗ್ಲೆಗೆ ಆರು ಬತ್ತದ ಆನೆ ಬಲ್ಲ ಬೈತಿಲ್ಲ ಕಾತನ ಪಂಡದು ಈ ಸಲ ಇರೇಗ್ಲ ತಂಡದೊಟ್ಟಿಗೆ ಸೇರಿದು ಕುಡೊಂಜಿ ಮಲ್ಲ ಸೂಪರ್ ಡೂಪರ್ ಹಿಟ್ ತಿಕ್ಕಡು ಬಂದು ಎಂಗಳು ವಿಶ್ ಮಾಡ್ಬೋದು ಆನೆ ಬಲ ಬಂದಲ್ಲತ್ತು ಬಟ್ ಆ ಟೀಮ್ ಮಾಡಿ ಬತ್ತಿತ್ತೇರು ಖುಷಿ ಅಕಲ್ನ ಪುರ ಏನು ಪುರ ಅಕಲ್ನ ಟೀಮ್ ವರ್ಕ್ ಟೀಮ್ ತುಯ್ಯ ಅಕಲ್ನ ಇಷ್ಟು ತುಯ್ಯ ಅಕಲ್ನ ಒಂದು ಇವನ ಏನೊಂದು ತೂತೆ ರಾಜ್ ಸೌಂಡ್ಸ್ ಎಲ್ಲ ಎಣಿಸ್ ತೂತೆ ಟೀಮ್ ಖುಷಿ ಅಂಡು ಅಕಲೆ ಒಂದು ಹಾರ್ಡ್ ವರ್ಕ್ ಮಲ್ಪನ ಅಕಲೆ ಒಂದು ಇಂಟ್ರೆಸ್ಟ್ ಉಂಡು ಮಿತ್ ಬರೋಡು ಇವನ್ ಲೈಫ್ ಸೆಟ್ಲ್ ಆವಡು ಒಂದು ಅಕಲೆ ಬಾರಿ ಮನಸ್ಸು ಜೋಕುಲು ಪುರ ಯಂಗ್ ಈ ಜನರೇಷನ್ ಅಕ್ಲೆ ಒಂಜಿ ಸಾಧನೆ ಮಲ್ಪಟ್ಟು ಬಂದುಂಡು ಆ ಸಾಧನೆ ಏನೋ ಪ್ರೋತ್ಸಾಹ ಆತೆ ಒಂದು ಪೂರ ಅಕ್ಲನವೇ ಟೆಕ್ನಿಕಲ್ ಟೀಮ್ ಅಕ್ಲನವೇ ಎಫರ್ಟ್ಸ್ ಐ ಆಮ್ ಜಸ್ಟ್ ಎ ಆಡಿಯನ್ಸ್ ಆ್ಯಂಡ್ ಎ ಸಪೋರ್ಟರ್ ಆತೆ ಎಸ್ ಸರ್ ಎಡ್ಡೆ ಶುಭವಾಗಲಿ ಧನ್ಯವಾದ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು